ಹಾಯ್ ಎಂಚೆಲ್ಲರು ಮಾತಿರಲ್ಲ ನಿಕ್ಲು ಹುಷಾರುಳ್ಳದೇನೆ ಅಲ್ಲ ಮಸ್ತ್ ಹುಷಾರುಳ್ಳೆ ಇನ್ನೆಂಜಿ ಬೆರಿ ಬೇನೆ ಸೊಂಟ ಬೇನೆ ಐ ಕೊಂಚ ಮರ್ದು ಮಲ್ಪುಗ ಮಂಡದು ಎಂಕ್ಲ ಸೊಂಟ ಬೇನೆ ಬಕ್ಕ ನಿಕ್ಲಿಗೆ ಮರ್ದು ಮಂತ್ಲ ಕಪ್ಪು ನಿಕ್ಲಿದ ಸ್ವಲ್ಪ ಹೆಚ್ಚಿನಾಗ್ಲಿದ ಸೊಂಟ ಬೇನೆ ಬೆರಿ ಬೇನೆ ಇಪ್ಪುಂಡು ಬಟ್ ಆಸ್ಪತ್ರೆ ಪೋಣರ್ ಕೆಲ ಗುಣ ಹಾಪುಂಡು ಮರ್ದು ಎತ್ತಿನ ಕೊರೋರು ಗುಣ ಹಾಪುಜಿ ಚಳ್ಳಿದ ಮರ್ದು ಮಲ್ತನ ಎಡ್ಡೆ ಏನ ಮತ್ತೆ ಪಾಡ್ದಂದು ತೊಚಪ್ಪ ಬೇನು ಫ್ರೈ ಮಲ್ತಿಯೇನು ಕುಡುಲು ಎಡ್ಡೆ ಮುಂಚಿಲ್ಲ నీకు ఎడ్డ ముంచి ఇచ్చింద ಶುಂಠಿದ ಪುಡಿ ಆಡ್ಲೆ ಬೊಕ್ಕ ಪೇರು ಬೆಚ್ಚಮಲ್ ತೀತೆ ಬೊಕ್ಕ ಬೆಲ್ಲ ನೀಕ್ಲು ಏತು ರುಚಿಗೆ ಬೋಡು ಆತು ಬೆಲ್ಲ ಪಾಡ್ಲೆ ಬೆಚ್ಚ ಇಪ್ಪಿನಾಗ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಲ್ತು ಪುಡಿ ಮಲ್ಪುಡು ಪೇರು ಜನಕ್ಲಿ ನೀಡು ಮಲ್ಪಲೆ ನಿಕ್ಲು ಎತ್ತ ಮಸ್ತ್ ಪ್ರಯೋಗ ಉಂಡು ನಮಗೆ ಗೊತ್ತಿಪ್ಪುಜಿ ಕೆಲವು ಕುಡುವೇ ಇಷ್ಟ ಇಪ್ಪುಜಿ ಕುಡು ಚಟ್ನಿ ಆಡು ಕುಡುದ ಸಾರಾಡು ಗೊತ್ತೇ ಇಪ್ಪುಜಿ ಕೆಲವು ಗುಡಿ ಇತ್ತಿನೆಲ್ಲ ವೇಸ್ಟ್ ಮಲ್ಪುನ ಜಾಸ್ತಿ ಆಗ್ತಿತ್ತು ಅವೇನೇ ಕ್ಲಾಬ್ಸ್ ಕೆಲವು ತಿಂದಂಡು ಹಾಪು ಜನ್ಸಿ ಪೂರ ಈಗ ಡೌಟ್ ಇತ್ತು ನಾ ಗೂಗಲ್ ಸರ್ಚ್ ಮಲ್ತುಲೆ ನೆತ್ತ ಬಗ್ಗೆ ಏನನ್ನು ಗೊತ್ತಾಪುನ ಬಗ್ಗೆ ನಿಕ್ಲು ಯಾನು ಇನ್ನು ಬೇರೆ ಮಾಡ್ದತ್ತ ನೀಗ ಟ್ರೈ ಮಲ್ತದು ಏರೇ ಪೂರ ಮರ್ದಾತಂದು ಕಮೆಂಟ್ ತಿರುಪಲೆ ಇನ್ನಿಕ್ಕೆ ಎಂಕ್ ನೀ ಬೇನೆಗೆ ಮರ್ದು ಮಲ್ತಂದಲ್ಲೇ ಮಿಕ್ಸ್ಡ್ ಪುಡಿ ಮಲ್ತಂಬ ಬರ್ಕ ಫಸ್ಟಿಗೆ ನೈಸ್ ಗ್ರೈಂಡ್ ಮಲ್ತಂಬತ್ತೆ ಲೇಟ್ ನೈಸ್ ತೀರ್ನು ಗ್ರೈಂಡ್ ಮಾಡ್ತಾರೆ ಆದ್ಮೇಲೆ ಪ್ಲೀಸ್ ನೈಸ್ ಗ್ಯಾಸ್ ಗೊತ್ತಾಗ ಯಾನ್ ಪೇರಡೆ ಮಲ್ತೊಂದಿಲ್ಲ ನಿಕ್ಲೆ ಪೇರಿ ಜಿಂಬೆಚ್ಚೆ ನೀರು ಪೇರು ಬೆಚ್ಚ ಮಲ್ತನ నాకు ఏతు ఎక్కరు పేరుಗೆ ಚಮಚೆ ಪುಡಿ ಕೂಡ ಚಮಚ ಪಡೆಯೋದು ನಾನು ಒಂದು ಸ್ಪೂನು 2 ಚಮಚ ಪಡಬೇಕು ಒಂದು ಸ್ಪೂನು 2 ಚಮಚ ಪಡಬೇಕು ಲೋ ಫ್ಲೇಮ್ ಇಡಲಿ ಅಂಚನೆ ಬೆಲ್ಲ ಪಾಡುವೆನು ಅಂಚನೆ ಪೆತ್ತದ ನೆಯ್ಯಿ ಏತ್ ಒಂದು ಚಮಚ ಇಂಕ ಅರ್ಧ ಚಮಚ ಒಂದೇ ತಂದಂತ ಅರ್ಧ ಚಮಚ ಒಂಜಿ ಸಲ ಇಂಚ ಮಲ್ತು ತೂಲೆ ಬೆರಿ ಬೇನೆ ಸೊಂಟ ಬೇನೆ ಇತ್ತನಕ್ಲಿಗು ಉಂದಲ್ಲ ಎಫೆಕ್ಟ್ ದಾಲ ಇಜ್ಜತೆ ದಲ ಬೊಚ್ಚನ ಕೆಮಿಕಲ್ ಪುರದಲ್ಲ ಪಾಡ್ದು ಇಲ್ಲ ಇತ್ತಿನ ವಸ್ತು ಬೆಲ್ಲ ಪೇರು ಕುಡು ಎಡ್ಡೆ ಮುಂಚಿ ಇಜ್ಜಂಡ ಶುಂಠಿ ಪಂಡ ನುಂಗುದ್ನ ಪೊಡಿ ಶುಂಠಿ ಪುನತೆ ಅವು ಪಜ್ಜತ್ ಪಂಡ ಕಿನ್ನ ಉರಿಟಿದ್ದು ಕೊದ್ದಿಯಲಿ ಕೊದ್ದಿನ ಲೋಟ ಬಾಣ ದಲ್ಲ ಬೇಜಾರು ಅಪ್ಪುಜಿ ಪರ್ರ ಬಂಡ ಪೇರು ಬೆಲ್ಲ ಮತ್ತು ಹೊಡೆಗೆಲ್ಲ ಚಪ್ಪೆಂಡು ಎಡ್ಡೆ ಅಪ್ಪುಜಿ ಪರ್ರ ಜೋರ ಬೆರಿ ಬೆನ್ನಕ್ಲು ಟ್ರೈ ಮಲ್ತುನಿ ಇಲ್ಲಿ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಮಾತೇರೆಗೆಲ್ಲ ಪಲ್ಲೆ ಮರ್ದ ಹಾಕೊಂಡು ನಿಕ್ಲು ಮಲ್ತು ಟ್ರೈ ಮಲ್ತದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಏನೇ ಕಷಾಯ ರೆಡಿ ಆತುಂಡು ತುಲೆ ಅವರ ನಿಕ್ಲು ಮಾತಿರ್ಲ ಅವರ ಮತ್ತೆ ಟ್ರೈ ಮಲ್ತುಲೆ ಬೆರಿ ಬೇನೆ ಇಷ್ಟೆಲ್ಲ ಲೈಕ್ ಮಲ್ಪೆ ಇನ್ನೆಲ್ಲ ಪೆಜ್ಜಿನ ಒಂಜಿ ಬಟ್ಟೆ ಅದು ಕುಕ್ಕೊಂಡು ಯಾನು ಈತ ಪೆಜ್ಜೆ ಬತ್ತೇಕ್ಲೆ ಯಾವ ಬಂಡದು ಇಂಚಿ ಭಯಂಕರ ಬರ್ಸ ನಿಕ್ಲಂಚಿಲ ಬರ್ಸ ಉಂಡ ಏತದ ಮಲ್ಲ ಕುಕ್ಕು ಪಂದರ ಆತನ ಕುಕ್ಕು
ಅಂದು ನಲ್ಲ ಪೆಜ್ಜಿನ ಒಂಜಿ ಬಟ್ಟೆ ಉಂಡು ಎಂಕ್ ಈತ್ ಯಾವೊಂದು ಪೆಜ್ಜ ಪತ್ತೇನು